ನಾನೊಂದೇನೆ ಏನು ಮಲ್ಪರನ್ನು ಒಂದೇ ನಾನು ನೆನ್ನುಡು ಉಂಟಿಯ ನೀರು ಬೋತುಜಿ ಅದೊಂದು ಬೊಲಂತಾರಿನ ಒಂದು ಅಡ್ಡು ಸೇರಿ ಬೊಲಂತಾರಿನ ನಮ್ಮ ವಾಶ್ ಇದು ಬೆಲ್ಲದ ಪಾಕ್ ಊರುಡು ಬನಾರಡ್ಡೆ ಬಂದು ಬಂದ್ಪೇರು ದೇಕ್ ಹಾಯ್ ಗೈಸ್ ಎಂಚೆಲ್ಲರೂ ಪೂರ ಇನ್ನೇಕುಲು ತುಳುನಾಡದ ಒಂದು ಸ್ಪೆಷಲ್ ಐಟಮ್ ಮಲ್ಪರ ಒಂದು ಲವ್ಲ ಬನಾಲಡ್ಡೆ ಖಾಲಿ ಒಂಜಿ ಐನ್ ಐಟಮ್ ಮಲ್ತೊಂದು ಪತ್ತೊಂದು ಬೇತಾಕುಲು ಬಗೆ ಬಗೆ ಐಟಮ್ ಪಾಡಿರ್ಕ ಎಂಗ್ಲು ಖಾಲಿ ಒಂಜಿ ಐನ್ ಬಗೆ ಐಟಮ್ ಪಾಡ್ತಂಜಿ ಬನಾಲಡ್ಡೆ ಮಲ್ಪರ ಒಂದುಲ್ಲ ಏರ್ಪಕ್ಕ ನಿಕ್ಲೆ ಒಂಜಿ ಪಿರೋಡ್ ತೋಜುಂಡ ತಂಜಿ ಎನ್ನತ್ ಏನ ಬಿಹೈಂಡ್ ದ ಕ್ಯಾಮರಾ ಒರಿ ಅಡಿಗೆದಾರಲ್ಲರತ್ತ ಚೆಫ್ ಆರ್ಕಾಲ್ ಚೆಫ್ ಅತ್ ಕರಾಟೆ ಚಾಂಪಿಯನ್ ಪಿಲಿವೇಶ ಗೇಮ್ ಮತ್ತೆ ಆಲ್ಮೋಸ್ಟ್ ಎರಡು ಪ್ರೈಸ್ ತಂದಿನಾರು ಅಲ್ಲ ಒಂದೊಂದು ಇಂಟರ್ನ್ಯಾಷನಲ್ ನೆಟ್ ಬೋದು ಕಂದಿನ ಪ್ರೈಸ್ ಅವಳ ಫಸ್ಟ್ ನಾನು ಹಿಂಗೇತೀನಿ ನಾನು ಇದು ಮುಟ್ಟ ಯಾನಲ್ಲ ಸೆಕೆಂಡ್ ಗಾಡಿ ತಂದೇನಿ ನಾನು ಫಸ್ಟ್ಗೆ ಒಕ್ಕಲೆ ಒಂದು ಪಿಲಿವೇಶಕ್ಕೆ ಬಾರ್ದಿನ ಶಾಲು ಸುಂದರ ಅಂಚ ಒಂದೊಂದು ನಿಕ್ಲೆ ಕೊತ್ ಮಲ್ಪಾಗ ಬಂದು ಯಾನು ಮೂಲು ವೀಡಿಯೋ ಅಂತಂದಿಲ್ಲ ನಾ ರಡ್ಮೂಜಿ ವೀಡಿಯೋ ಎಲ್ಲ ನೆಟ್ ಮುಲ್ಪನೆ ಬರ್ಕೊಂಡು ಅಂಚ ನಮ್ಮ ಬರಲಡ್ಡೆ ಅಂಚ ಅಲ್ಪನಂದು ತೂಕ ಪೈ ಫಸ್ಟ್ ಅದು ರಡ್ಡು ಕಪ್ ಬೊಲಂತಾರಿನ ಮೂಜಿ ಸಲ ಇದನ್ನ 4 ಸಲ ವಾಶ್ ಮಾಡ್ತಿದ್ದು ಒಂದು ರಡ್ಡು ಇದನ್ನ 3 ಗಂಟೆ ಎಂಕಲ್ ನೆನೆದೀತ ಒಂದು ನೆನೆತ್ತು ರೆಡಿ ಆದುಂಡು ಎಂಕಲ್ ಐತೆ ಬೊಲಂತಾರಿನ ಆಯ್ತು ಒಂದು ಚೂರು ನೀರು ದೆಪ್ಪುಗ ಎಸ್ಸಲ್ಲಿ ತೆಕ್ಕೊಡು ಕೂಡ ನೆನೆದಿದ್ದಾಯಿ ಬೊಕ್ಕ ವಾಶ್ ಮಾಡ್ಕೊಡು ಒಂದಿಜ್ಜಿ ಖಾಲಿ ಖಾಲಿ ನೀರಿಗೆ ಎತ್ತಂಡೆ ನೀರು ತೆತ್ತಂಡೆ ಅವೆ ಎಸ್ ಆಂಡಲ್ ಒಂಜಿ ರೈಸ್ ಒಂಜಿ ತೆಕ್ಕೊಡ ರೈಸ್ ಕೂಡ ತೆಕ್ಕೊಡುದು ಅವಳು ತುಂಬಿ ತೆಕ್ಕದಿಪ್ಪು ಅದೇ ಆತೆಯ ಅಂಚ ಎಸ್ ಒಂದೆನ್ನ ನೀನ ಕಡೆಯದನ ಒಂದು ನರ ಕಡೆಯದೆ ಒಂದು ಖಾಲಿ ಬೆಲ್ಲದ ನೀರು ಪಂಡ ಬೆಲ್ಲನ ನೀರು ಕರಗಸದ ಮೆಲ್ಟ್ ಮಾಡ್ದ ಒಂದು ತಾರಿ ಬೊಕ್ಕ ಒಂಜಿ ಒಂತೆ ತಾರಾಯಿ ನಿಗಲ್ಲ ಮಿಕ್ಸಿಡ್ ಏತ್ ಆಪುಂಡು ಆತ ಒಂತೆ ತಾರಾಯಿ ಪಾಡ್ದು ರೆಡಿ ಮಾಡ್ತದೆ ಬೊಕ್ಕ ಗ್ರೈಂಡ್ ಮಾಡ್ತದೆ ಏತ್ ತಾರಾಯಿ ಆಪುಂಡು ಆತ ಪಾಡ್ದು ನಮ್ಮ ಗ್ರೈಂಡ್ ಮಾಡ್ಪುಗ ಓಕೆ ಬೊಕ್ಕ ಒಂಜಿ ಸ್ಪೂನು ಉಪ್ಪು ಪಾಡ್ಲೆ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿ ಏತ್ ಬೋಡು ಅದೇ ನೀರು ಪಾಡ್ಲೆ ದಾಯಪಂಡ ಮಸ್ತ್ ನೀರು ಆರೋಗ್ಯ ಬಲ್ಲಿ ಎಂಕ್ಲೆಗ್ ಎಸ್ ಇತ್ತೆ ಮಿಕ್ಸಿಡ್ ರನ್ ಮಾಡ್ಪುಗ ಇತ್ತು ದಪ್ಪಲ ರೈಸ್ಲ ಬತ್ತಂದ್ರೆ ಯಾವ ಜಾಸ್ತಿ ನೀರ್ಲ ತೆಲುಪುಲಾರ ಬಲ್ಲಿ ನೀರ್ಲಾರ ಬಲ್ಲಿ ಓಕೆ ಇಂಚ ತೆಲುಪು ಮಲ್ತಂಡಂಜಿ ನಮಕ್ ಅಡ್ಡೆಲ್ಲ ಇಟ್ಟ ಹಾಕೊಂಡತೆ ಅಂದ ಬೆಲ್ಲ ಬೊಕ್ಕ ಬೆಲ್ಲದ ಪಾಕೊಂಡತಿ ಅವು ಪಾಡ್ನಾಗ ಸರಿ ಬರ್ತದೆ ಅವ ಅಂಚ ಅವ ಮತ ಪಾಡ್ನ ಫುಲ್ ದಪ್ಪ ಒಂಜಿ ದಪ್ಪ ಥಿಕ್ನೆಸ್ ಪೂರ ಬರ್ತದೆ ಎಂಕಲ್ ಅರ್ಧ ಕಿಲೋ ಬೆಲ್ಲಗೆ ತಂದ 2 ಕಪ್ ಅರಿಕ್ ನಿಗ್ಲಿಗೆ ಏತು ಚಿಪ್ಪೆ ಬೋಡು ಆತು ಚಿಪ್ಪೆ ಮಲ್ಪುಲಿ ಬೆಲ್ಲಗೆ ತಂದು ತೀಪೆ ಜಾಸ್ತಿ ಬೋಡಂಡ ಅರ್ಧ ಕಿಲೋ ಜಾಸ್ತಿ 3/4 ಕಿಲೋ ಅಂಚ 1 ಕಿಲೋ ಮತ್ತೆ ಜಾಸ್ತಿ ಹಾಕೋಣ ಅವು ಜಾಸ್ತಿ ಒಂದೇ ಎನ್ನ ಪ್ರಕಾರ ಅರ್ಧ ಕಿಲೋನೇ ಯಾವ ಇನ್ನು 3-4 ಕಪ್ ಅಂಡ 1 ಕಿಲೋ ಅಂಚ ಅಲ್ಲಿತ್ತ ಕಲರ್ಲ ಚೇಂಜ್ ಅಂಡ ಕಲರ್ ಚೇಂಜ್ ಆದಿರೆಗೆ ಒಂತೆ ಕನ್ಸಿಸ್ಟೆನ್ಸಿ ಬರ್ತದೆ ನಾನೊಂದೇನೆ ಏನು ಮಲ್ಪರನ್ನು ಒಂದೇ ನಾನು ನೆನ್ನುಡು ಬೊಕ್ಕೊಂಜಿ ಬನಲೆಗ್ ಒಂದು 100 ml ದಾತು ತುಪ್ಪ ಮಾಡೋದು ತುಪ್ಪ ಬಾರಿ ಕಾಸ್ಟ್ಲಿ ಪೂರ ಪಾಡ್ಲಿ ಸೀಂಟ್ ತುಪ್ಪ ಬೆಚ್ಚಾಯ್ಬೇಕ ಒಂಜಿ ಕೊಬ್ಬರಿ ಒಣ ಕೊಬ್ಬರಿ ಪಂಡ ನುಂಗೆಲ್ ತಾರ ಇನ್ನು ಸರಿ ಒಂದು ಎಲ್ಲೆಲ್ಲೆ ಪೀಸ್ ಮಾಡ್ತದೆ ಆಯ್ತು ಫ್ರೈ ಮಾಡ್ತದೆ ಗೋಲ್ಡನ್ ಕಲರ್ ಬರ್ನ ಮಟ್ಟ ಫ್ರೈ ಮಾಡ್ತೇವೆ ಇತ್ತೇನೆ ಪರಿಮಳ ಬರೋ ನಮ್ಗೆ ಬೇತ್ತೇನೆ ಅವು ತುಪ್ಪ ಬಾರ್ದು ಮತ್ತೆ ಒಂದು ಆಂಡಲೊಂಜಿ ತಾರೆ ಬಾರ್ದು ಬೊಕ್ಕಲ ಬೇತೇನೆ
ಗೋಲ್ಡನ್ ಬ್ರೌನ್ ಬರ್ತಾ ಇವಾಗ ನನ್ನ ಪರಿಮಳ ತುಡೆ ಗೈಸ್ ಅದು ಇಂಚ ಕಲರ್ ಬರ್ತು ಒಂದು ಇಂಚ ಕಲರ್ ಬರ್ತನ ರೆಡಿ ಆನಂದ ಅರ್ಥ ಮುಂದೇನು ಗ್ಯಾಸ್ ಆಫ್ ಮಾಡ್ತಿದ್ರೆ ఒక వంతే ఎంకులు ಒಂಜಿ ತಟ್ಟೆ ಪಾರ್ದು ಗೆತ್ತಿಕಾವೆ ಒಂದೊಂದು ಚೂರು ಗೆತ್ತಿಕ ಒಂದು ಸೈಡ್ ಇದೆ ಬೊಕ್ಕದ ಪೂರ ಉಂಡತಿ ಪೂರ ಎಸ್ ಹಾಕಿದ ಪೂರ ಯಾಕಂದ್ರೆ ನಮ್ಮ ರೆಡಿ ಮಾಡಿದಿನ ಬಂದ ಉಂಡತಿ ಬೆಲ್ಲದ ಪಾಕ ಪಾರ್ದು ಐಕ ಪಾಡ್ಲೆ ಒಂಜಿತ್ತ ಬೇಸಂತ ಅಷ್ಟೇ ನಿದ ಮಟ್ಟ ಇಂಚಿತ್ನ ಅಡ್ಡೆ ತಿನ್ಸಿತ್ತು ಇಲ್ಲ ಸಮೇತ ಫಸ್ಟ್ ಟೈಮ್ ಅದು ಶೋಕ್ ಮಾಡಿದ್ದು ಕಲರಲ್ಲಿ ಇನ್ನೊಂದು ತಾರ ಒಂದು ಒಣ ತೆಂಗಿನಕಾಯಿ ಅನ್ಪಿರತ್ತೆ ಅವು ಒಂಜಿ ಪಾಡ್ದಾಯ ಬೊಕ್ಕ ಬೇಯ್ತು ಒಂಜಿ ನಮ್ಮ ಒಂಜಿ ತುಪ್ಪಡ ಬೇಯ್ಪಾಯತೆ ತುಪ್ಪಡ ಬೇಯ್ಪಾಯತ ಆಯ್ತು ಒಂಜಿ ಪರಿಮಾಣನೇ ಬೇಯ್ತು ನಿಗ್ಲಿ ಬೋಡ್ತ ಇಲ್ಲಡರ ಮಲ್ಪಲೆ ಟ್ರೈ ಮಾಡ್ತಾರೆ ಅದು ಗೊತ್ತಾಗ್ತು ನಿಗ್ಲಿ ಜಾಸ್ತಿ ಒಂದು ಪಾಟಲ್ಲಿ ಇರ್ತೈತೆ ಐಟಮ್ ಮಾತ್ರ ಜಾಸ್ತಿ ಐಟಮ್ ಯೂಸ್ ಮಾಡ್ಕೊಳ್ಳಿ ಇಲ್ಲದನೆ ಆಚೆ ಭಾಗ ಆತೆ ಬೊಕ್ಕ ತುಪ್ಪ ಯೂಸ್ ಮಾಡ್ತದ ನಮ್ಮ ಒಂದು ಪಾಡ್ದತಿ ಅವು ಅಂತ ಫ್ಲೇವರ್ ಅಂತ ಜಾಸ್ತಿ ಬರ್ತದೆ ಮುಂದಕ್ಕೆ ಎಣ್ಣೆ ಪಾಡ್ದು ಒಂದು ಬರಲಿಗೆ 2 ಸ್ಪೂನ್ ಎಣ್ಣೆ ಪಾಡ್ದು ಬೊಕ್ಕ ಈ ಕಡೆ ಬಣ್ಣ ಮಾಡ್ತಿತ್ತತೆ ಆಯ್ತು ಒಂದು ಚೌಟದಾತು ಬಣ್ಣ ಇಟ್ಟು ದೋಸೆ ತನಕ ಮಾಡ್ತೀವ ದೋಸೆ ಮಾಡಿ ಫುಲ್ ಸ್ಪ್ರೆಡ್ ಮಾಡ್ಕೊಂಡ್ಬಿಡ್ತೀವಿ ಒಂದೇ ಕಡೆ ಮಾಡ್ತಿದ್ದೆ ಯಾರಮ್ಮ ನೆಕ್ ಕುದಾರಿ ಎಂತ ಕಲ್ತಪ್ಪ ಬಂತು ಬೊಕ್ಕ ಇಂಕ ಸೈಡ್ ಗೆತ್ತಿದ್ದಿತ್ತು ನಾವು ಒಣ ಕೊಬ್ಬರಿಂದ ತಗೊಂಡು ಮಿತ್ತಗೆ ಮಾಡಿದ ಸೈಡ್ ಬೇಯ್ತಾ ಇರ್ಬೇಕ ಕಬ್ಬೆ ಮಾಡ್ಬೇಕಲ್ಲ ಅವಂತ ದೋಸೆದೆಲ್ಲ ಕನೆ ಇಂಗ್ಲಿಗೆಲ್ಲ ಕರೆ ಬರ್ತದೆ ತುಲೆ ಈತು ಶೋಕು ಸಾಫ್ಟ್ ಅದು ಬೈದು ತುಲೆ ನೆಕ್ಕೇತಾಯ್ತು ನಮ್ಮ ಪಾಡ್ಯ ನಮ್ಮ ಬಿಟ್ಟು ಖಾಲಿ 2 ಕಪ್ ಅರಿ ಬೆಲ್ಲ ಅರ್ಧ ಕಿಲ ಬೊಕ್ಕ ಒಣ ಕೊಬ್ಬರಿ ಆತಿ ಬೊಕ್ಕ ದಾಲ್ ಇತ್ತು ಪಾಡ್ರೆ ಒಂದು ಕುಡನ್ ಟೈಪ್ ಮಲ್ಪೊಲಿ ಬನ್ನತ್ತೆ ಒಂದು ದೋಸೆದ ಲೆಕ್ಕ ಮಾಡ್ತದೆ ನಮ್ಮ ಕುಡಂಜಿ ಟೈಪ್ ಎಂಚ ಬಂಡ ಪೂರ ಬನಲೆಗೆ ಪಾರ್ದು ಇದೆ ತೋಪ ಬಲಿ ಇದಕ್ಕೆ ಬಂದೈತೆ ಕುಡಂಜಿ ಟೈಪ್ ಎಂಚ ಬಂದು ಕೇಂದ್ರ ತಿಂಕ್ ಅಲ್ಲಿ ಇಂಚನ್ ಪೂರ ಬಂದನ ಒಂದು ಬನಲೆ ಪಾರ್ದು ಅರ್ಧದ ಅರ್ಧದ ಅವೇನು ಮುಚ್ಚಿದು ಬಿಡ್ತು ಬೇಯನ ಮುಟ್ಟ ಒಂದು 20 ನಿಮಿಷ ಮುಟ್ಟ ಅವೇನು ಮುಚ್ಚಿದು ಬಿಡ್ತು ಲೋ ಫ್ಲೇಮ್ ಅಂದದ ಲೋ ಫ್ಲೇಮ್ ಐಸಿತ್ತೆ ಕಟ್ ಮಾಡ್ಬೋದ ಒಂದು 8 ನಿಮಿಷ ದಿದಿತ್ತು ಒಂದು 20 ನಿಮಿಷ ದಿದಿತ್ತು ನೆಕ್ ಬುದಾರಿ ಒಂದು ಬನಾಲ ಅಡ್ಡೆ ಬಂದು ತುಲೆ ಒಂದು ನಮ್ಮನ್ನ ಊರುಡು ಬನಾಲ ಅಡ್ಡೆ ಬಂದು ಬಂದ್ಪೇರು ಒಂದು ನೇತ ಸ್ಮೂತ್ ಆತು ತುಲೆ ನೇ ದಾದ ಸ್ಟಿಕ್ಕಿ ಇದ್ದಿ ದಾಲೆ ಜಾತ ಸ್ಮೂತ್ ಆತು ಎಸ್ ತುಲೆ का ಟೇಸ್ಟ್ ದ ಪನ್ಪುನಾಂಡ ಒಂದೇಕ್ ತಾಂಟೆ ದಿನ ಓಯ್ ಒಂಜಿ ಫುಡ್ ಓಲೆಜ್ ಬನಲಡ್ಡೆ ಬಂಡ ಊರ್ದಾಗ್ಲಿಗೂ ಬಾರಿ ಇಷ್ಟ ಸೊ ನಿಖಿಲವರ ಟ್ರೈ ಮಲ್ಪ್ಲೆ ಟೇಸ್ಟ್ ಮಲ್ಪ್ಲೆ ಬೊಕ್ಕ ಪಲ್ಲೆ ದಾದಂದು ಯಾಲ ಫಸ್ಟ್ ಟೈಮ್ ತೂಪ್ ನೀತು ಸ್ಮೂತ್ ಬೊಕ್ಕ ಈತ ಎಟ್ಟಾತಿನ ಎಸ್ ಅವಳ ಏತ ಐನ್ ಬಗೆಟ್ ಐನೇತ ಐನಂತ ನಾಲ ಐನೇ ಬಗೆಟ್ ಒಂಜಿ ಈತ ಐಟಮ್ ನಿದ ಮಟ್ಟ ತೂತಿಜಿ ನಿಖಿಲ ಟ್ರೈ ಮಲ್ಪ್ಲೆ ಅನ್ಸಲಿ ಎಸ್ ಗೈಸ್ ಥ್ಯಾಂಕ್ ಯು ಬೈ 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 ಲವ್ ಯು